ಸ್ಟಾರ್ಟ್. ಬೇಗ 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 ವಿಡಿಯೋ ಮಾಡ್ರಪ್ಪ, ನಮ್ಮ ಮಕ್ಕಳು ಜುಟ್ಟಳಿತಾರೆ. ಅಲ್ಲ ಕುದುರೆ ಅಲ್ದಲ್ಲಿ ಬೇಬಿದೆಲ್ಲ ಕ್ಯೂಟ್ ಉಂಟು ಬೇಬಿ. ಹಾಯ್ ಹಲೋ. ಇನ್ನು ನಾನು ಚಿಕನ್ ಕರಿ ಮಲ್ದೆತ್ತಲೆ ಕಾಂಡ ಗಂಡ ಲಕ್ಕದು ದಾಯ ಪಂಡ ಎಂಕಲ್ಲ ಅಂಜಿ ಕನ್ನಡ ಗ್ರೂಪ್ ಉಂಡು ಯು ಎ ಇದ್ದಾಗಲ್ಲ ಪೂರ ಯು ಎಡ್ ಅಲ್ಪದಾಗಲ್ಲ ಬರೋಲಿ, ದುಬಾಯಿ ಮತ್ತು ಎಮಿರೇಟ್ಸ್ದಾಗೆಲ್ಲ ಪೂರ ಬರೋಲಿ, ಅಂಚ ಕನ್ನಡದಾಗಲ್ಲ ಇರಲ್ಲ ಬರೋಲಿ. ಅಂಚೆ ಒಂಜಿ ಅಂಕಲ್ಲ ವಾಟ್ಸಪ್ ಗ್ರೂಪ್ ಉಂಡು ಕನ್ನಡ ಗ್ರೂಪು. ಆಗೆಲ್ಲ ಪೂರ ಅಂಕಲ್ಲ ಒಂಜಿ ಗೆಟ್ ಟುಗೆದರ್ ಉಂಡು. ಅಂಚಾಡೆ ಪೋಂದುಲ್ಲ ಪಾಟ್ಲಕ್ ಪಂಡ ಒರಿ ಒಂಜೊಂಜಿ ತಿಂಗಳು ಮಲ್ತು ಪಸರ್ಪಿನಿ. ಅಂಚ ನಾನು ಚಿಕನ್ ಕರಿ ಮಲ್ದೆ ಒಂಜಿ ಕೆಜಿ ದಯ್ಯ ಬಂತೀರ ಆಗಲ್ಲ ಲೆಕ್ಕಡು. ನಾನು ರಡ್ಡಿಗೆಲ್ಲ ಪಸರ್ಪೆ ಅಣ್ತೇವೆ ಆಗಲ್ಲ 1 kg ನೆನಕು ಏನು ಅಂತ ಜಾಸ್ತಿ ಉಂಡು, 1 ಕಿಲೋ ಜಾಸ್ತಿ ಉಂಡು. ಬ್ಲೂ ಡ್ರೆಸ್ ಪಾಡ ಪೋರೆಗೆ ಅಂಚ ಎಂಡ ರೆಡ್ ಬ್ಲೌಸ್ ಎತ್ತನು, ರೆಡ್ ಬ್ಲೌಸ್ ಉಂಡು. ಇಟ್ಟು ಹೂವನ ತೂವಂದಿಲ್ಲ ಒಂದೆತ್ತ ಅಂತ ಕೈ ಡೀಪ್ ಉಂಡು ಐಕ್ ಹೆಸ್ರು ಅದೊಂದು ಪಾಡು ಜಾನು ಪಂಡ ನೆಕ್ ಬಕ ಒಂಜಿ ಜಾಕೆಟ್ ಲಕ್ಕ ಪಾಂಡವು ಬಕ ಬ್ಲ್ಯಾಕ್ ಜಾಕೆಟ್ ಒಪ್ಪುನೆಂಡು ಅವು ಬ್ಲ್ಯಾಕ್ ಆಪುಂಡು ಐಕ್ ಹೆಸ್ರು ಅದೊಂದು ಪಾಡೋಜಿ. ಅಂಚ ಕುಡೊಂಜಿ ಉಂಡು ಅಲ್ಲ ಒಂದು ಕುಡೊಂಜಿ ಉಂಡು ಒಂದೇನು ಪಾಡು ಒಂದು ಮಸ್ತ್ ಟೈಮ್ ಆಣ ಒಂದು ಗೆತೊಂದು ಒಂಜಿ 2-3 ಸಲ ಪಾಡ್ದೆ ನಾನೇ ಆತೆ. ಒಂದು ಡ್ರೆಸ್ ಪಾಡ್ಯೆ ನೆಕ್ ಬ್ಲ್ಯಾಕ್ ಪಾಡೋಡು ಅಪ್ಪ ಬ್ಲೂ ಪ್ಯಾಂಟ್ ಪಾಂಡ ಬಕ್ಕ ಬ್ಲೂ ಸರಿ ತೋಜಿ. ಅಂಚ ಡ್ರೆಸ್ ಪಾಡ್ಯೆ ಒಂದು ಕೈಪು ಮೇರೆ ಹಾಟ್ ಬಾಕ್ಸ್ ಪಾಡೊಂದುಲ್ಲೇರು ಐಟ್ ಪಸಂ ಪೋತು ಅಲ್ಲಿ ಅಂಡ್ ಪಸೋರಿಂತ ಬಂಗ ಆಪುನ ಹಾಟ್ ಬಾಕ್ಸ್ ಇತ್ತು ಕಲ್ಡ ಐಕ್ ಪಾಡೊಂದುಲ್ಲ ಒರಿಯರಿ ಒಂಜಂತಿ ಪಸ ಬರ್ರಿ ಒಂಜೊಂಜಿ ವಸ್ತು. ಕೆಲವರು ಬಿರಿಯಾನಿ ಮಲ್ಪುನ ಇಟ್ಟಿತ್ತೆ ಬಕ 10 ಗಂಟೆ ಪೋರೆ ಗಡೆ ಬಕ ಕಾಂಡೆ ಅವು ಮಲ್ಪೆರೆ ಬಂಗ ಆಪುಣದ ದಮ್ಮು ಪೂರ ದಿವೆರೆ ಟೈಮ್ ತಾಗುಂಡು. ಅಂಚ ಅದೇನು ಬಿರಿಯಾನಿ ಮಲ್ದಿಜಿ ಒಂದೇ ಈಸಿ ಆಣೆ ಇಂಕ ಚಿಕನ್ದ ಬಿರಿಯಾನಿ ಮಾತ್ರ ಕೆಲವರು ಪಸರ್ಪೇರು ವೆಜ್ದಾಗಲು ಉಲ್ಲೇರು ಬಕ ನಾನ್ ವೆಜ್ದಾಗಲು ಮಸ್ತ್ ಜನ ಉಲ್ಲೇರು ಈ ಗ್ರೂಪುಡು. ಅಂಚ ವೆಜ್ ಐಟಮ್ಲ ಪೂರ ಉಂಡು ಒರಿಯರಿ ಒಂಜೊಂದು ಪಸರ್ಪೇರತ. ಅಂಚ ಎಂಕಲಂತ ಜನ ನಾನ್ ವೆಜ್ ಅಂಚಿತ್ತೆ ಪೋಂದುಲ್ಲ. ಒಂಜಿ ಕನ್ನಡ ಸಿನಿಮಾದ ಟೀಮ್ಲ ಬರೋನುಂಡು ಅಡೆಗೆ ಮೂಲು ಪ್ರೀಮಿಯರ್ ಶೋ ಇನ್ನೇ ಉಂಡು ಸಂಡೇ 3 ಗಂಟೆಗೆ 4 ಗಂಟೆಗೆ ದಾನೆ ಜನಕ್ಕಲು ಅಡೆಲ್ಲ ಪೋಂದುಲ್ಲೇರು ದಾಯ ಬಣ್ಣಕ್ಕೆಲ್ಲ ಬಕ್ಕ ಮಸ್ತ್ ಟೈಮ್ ವಜ್ಜಿ ಗೇಮ್ಸ್ ಪೂರ ಉಣ್ಣಂತೀರ ಯಾಕಂದ್ರೆ ಅಲ್ಲ ಹೆಚ್ಚು ಟೈಮ್ ಉಪ್ಪಂಡು ಅಗಲ್ಲ ಬರೋಂದುಲ್ಲೇರದ. ಎಸ್ ಎಲ್ ವಿ ಟೀಮ್ದಾಗಲು SLV ಪಂಡ ಎಸ್ ಪಂಡ ಸಿರಿ, ಎಲ್ ಪಂಡ ಲಂಬೋದರ, SLV ವಿ ಪಂಡ ವಿವಾಹ SLV ಟೀಮ್ SLV ಮೂವಿ ಅವು. ಅಂಚ ಆಗಲು ಹೀರೋಯಿನ್ ಮತ್ತು ಬರೋಲ್ಲೇರಲ್ಲ ಆಯ್ತಾ ಡೈರೆಕ್ಟರ್ ಬಕ್ಕ ಹೀರೋಯಿನು. ಅಂಚ ಎಂಕಲ್ ಪಾರ್ಕ್ದ ಗೇಟ್ ದಡೆ ಬತ್ತ ಅಲ್ಲಿ ಕ್ಯಾಶ್ಗೆ ತೊಂಬಜರ್ಗೆ ಅವು ಒಂದು ಮೆಟ್ರೋದ ಕಾರ್ಡ್ ಪೂರ ಆವಡೈಕ್ ಅವು ಒಂಜಿ ಪಾರ್ಕ್ ಬರ್ಪುಂಡು ಅವು ಒಂಜಿ ಅಗತ್ಯ ದಿವ ನೋಡ ಆಪುಂಡು ಎಂಕಲ್ಲ ದಾನಿ ಇತ್ತುಂಡು ಉಂಡ. ಇಸ್ಕಾನನ್ನು ಏನು ಅನ್ಬಿಡು ಇಸ್ಕಾನ್ ಆಚೆ ಹೋಣಪ್ಪ ಹೆಂಗೆ ಬೋರ್ಡ್ಗೆ ಆಯ್ತು ನೀರು ಕಾಡ್ಗೋಣ ಜರ್ನ ಕೊಡ ಅಭಿ ಕೊರಿಯರತಿ ಮರನಿ ಅಲ್ಲೂ ಲಂಚನೆ ತಾಪಾರ್ಗಡ್ಲ ಅವು ಮತ್ತು ಮರ ಆನೆರ ಹೋಗಿ ಪಾರ್ಕ್ ಹೋಯ್ನು ಜಬಿಲ್ ಪಾರ್ಕ್ ಅಲ್ಪ ಲಂಚನೆ ನನ್ನೇನೆ ಪಾರ್ಕ್ ಹೋಪಿನ ತಂದಿವ ನೋಡಪ್ಪ ಕಾಲು. Oh my god. She was like, we say it already ಮಾಡಿದ್ದಾರೆ ಗರ್ಭಲ Hi. Good morning. ಹಿಂಗಡೆ ಅಲ್ಲಿ just come back. I think you have gone ahead if you have seen the swimming pool. Come back and take a ride.
ನಮಸ್ಕಾರ. ಹಾಯ್ ನಮಸ್ಕಾರ. ಯು ಹ್ಯಾವ್ ಟು ಲುಕ್ ಫಾರ್ ಸಮನ್ ಎಲ್ಸ್. ನಮ್ಮ ಸಿನಿಮಾನ ಎಲ್ಲರೂ ನೋಡಿ ಬನ್ನಿ. ಶೋರ್. ಹಾಯ್ ಎಲ್ರಿಗೂ ನಮಸ್ತೆ. ಅಂಜನೇಯ ಭಾರದ್ವಾಜ್ ಅಂತ. ಸೂಪರ್ ಆಗಿದೆ ಅಟ್ಮಾಸ್ಫಿಯರು. ಎಲ್ಲ ಪಾಟ್ಲಕ್ಗೆ ಬಂದಿದ್ದಾರೆ ಆ್ಯಂಡ್ ವಿ ಆರ್ ಗ್ಲಾಡ್ ದಟ್ ವಿ ಕುಡ್ ಆಲ್ಸೋ ಬಿ ಅ ಪಾರ್ಟ್ ಆಫ್ ದಿಸ್. ಸೂಪರ್. ಆಲ್ ದ ವೆರಿ ಬೆಸ್ಟ್. ವೆಲ್ಕಮ್. ನಮಸ್ಕಾರ, ನನ್ನ ಹೆಸರು ಸೌರಭ್ ಕುಲಕರ್ಣಿ ಅಂತ, SLV ಸಿನಿಮಾ ಡೈರೆಕ್ಟರ್ ನಾನು. ಸೊ ಭಾಳ ಖುಷಿ ಆಯಿತು. ಎಲ್ಲರೂ ನೋಡ್ತಾ ಇದ್ರೆ, ಎಲ್ಲರೂ ಕನ್ನಡ ಮಾತಾಡೋದು ಕೇಳ್ತಾ ಇದ್ರೆ, ನಿಜವಾಗ್ಲೂ ದುಬೈಯಲ್ಲಿ ಇದೀವಾ ಅಥವಾ ಬೆಂಗಳೂರಲ್ಲೇ ಲಾಲ್ಬಾಗಲ್ಲಿ ಕೂತಿದ್ದೀವಾ ಅನ್ನಿಸ್ತದೆ. ಸೊ ಅಷ್ಟು ಖುಷಿ ಆಗ್ತಾ ಇದೆ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ GCC ಫಾರ್ ವೆಲ್ಕಮಿಂಗ್ ಅಸ್. ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್. ಎಲ್ಲರೂ ಕನ್ನಡ ಮೂವಿನ ನೋಡಿ ಸಪೋರ್ಟ್ ಮಾಡಿ, ನಮ್ಮ SLV ಟೀಮ್ನ ಸಪೋರ್ಟ್ ಮಾಡಿ. Token of love from Gulf ಗೆಳತಿಯರು. Thanks a lot. ಸ್ಟಾರ್ಟ್. ಬೇಗ ವಿಡಿಯೋ ಮಾಡ್ರಪ್ಪ. ನಮ್ಮ ಮಕ್ಕಳು ಜುಟ್ಟು ಎಳಿತಾರೆ. ಫೋನ್ ಕೊಡ್ತೀನಿ. ಇಲ್ಲ ಕೊಡಲ್ಲ. ಮುಲ್ಪಾವು ಭದ್ರಾಡ್ ಹೇರ್ ಬ್ಯಾಂಡ್ ಕೊಡ್ತಾರೆ, ಸಾರಿ ರಬ್ಬರ್ ಬ್ಯಾಂಡ್ ಆಯಿತು. ಓಣಿ ಪಾಡೋಡು ಅಂತಂತ ತರಗಿರ್ತದೆ. ಅವು ಇಯರ್ ಫಸ್ಟ್ ಪಾಡ್ನು ಒಂದು 6 ಕೈಗೆ ಬರೋದು ರಬ್ಬರ್ ಸಿಕ್ಕೊಂಡೆ ಲೇಟ್ ಆಂಡು ಏನು ಪಸಮಿನ ಕೇಂಜರ್ ಒಂಚ 10 ಜಡ ಒಂದು ಎರಡು ಪಾಡ್ತೇವೆ. ಬೀಳಿಸ್ತಾ ಇದ್ದೀರಾ? ನನ್ನ ಮಿಸ್ಟೇಕ್ ಅಲ್ಲ. ಆಯ್ತಾಗಿದೆ, ಎಕ್ಸ್ಟ್ರಾ ಹಾಕಿದ್ದೀರಿ. ನಾನು ನನ್ನ ಮಗಳಿಗಾಗಲೇ ಇಟ್ಕೊಂಡ್ಬಿಟ್ಟೆ ಕಲರ್ ಮ್ಯಾಚಿಂಗ್. ಒಂದು ಪೂರ ವೆಜ್ಜಿದ ರೈಸ್ ಸಾಂಬಾರು ಪೂರ, ಒಂದು ನಾನ್ ವೆಜ್. ನಾನ್ ವೆಜ್ ದಟ್ಟು ಬಿರಿಯಾನಿ ಮುಜ್ಜನ ಕೊಂಡೋದಿರು ಬೊಕ್ಕ ಕರಿಪುರ ಜಾಸ್ತಿ ಯೂಸ್ ಆಪುಜ ಬಿರಿಯಾನಿ ಪನ್ನಾಗ ಅಂಚ ಒಂದು ಕೆಜಿ ಜಾಸ್ತಿ ಇರ್ತಾನೆ. ಮುಜ್ಜ ಬಗ್ಗೆ ಇರ್ತಾನೆ ದೊನ್ನೆ ಬಿರಿಯಾನಿ, ಒಂದು ದೊನ್ನೆ ಬಿರಿಯಾನಿ ಪೂರ ಮಸ್ತ್ ಟೇಸ್ಟ್ ಆಗುತ್ತೆ. ಲಾಯ್ಗ ಆಗುತ್ತೆ ಬಿರಿಯಾನಿ ಪೂರ ಬೇಕಾಗಿ ಆಗ್ತದೆ. ಒಂದು ಕಬಾಬ್, ಕುಂದೆನ್ನ ಚಿಕನ್ ಕರಿ, ಅದಕ್ಕೆ ಜಾಗಿಲ್ವ ಅಂತ ಪ್ಲೇಟ್ಸ್ ಅಲ್ಲಪ್ಪ. ಓಕೆ ಬನ್ನಿ. ಅದನ್ನ ಈ ತೋರಿದ್ದಾನೆ ಒಂದು ತೋರಿದ್ದಾನೆ ಬೊಕ್ಕ ಬಿರಿಯಾನಿ ಪೂರ ಖಾಲಿ ಆತನ. ಬಿರಿಯಾನಿ ಪೂರ ಮಸ್ತ್ ಲಾಗ ಆದತ್ತನ ಪೂರ ಖಾಲಿ ಆತನ. ಕರಿ ಟೈತ್ ಮಂಚ ಚೂರೋರಿದ್ದಾನೆ ಅಲ್ಲಿ ಬಿರಿಯಾನಿ ಪನ ಚೂಸ್ ಆಗ್ತದೆ.
ಅಶ್ವಿನಿ ಕಟ್ಟೆ Like the video and share, please. Thank you. admin YouTube ಸಬ್ಸ್ಕ್ರೈಬ್ ಮಾಡಿ ಇವ್ರ ಚಾನಲ್ ಆಕ್ಟಿವ್ ಆಗಿದ್ದಾರೆ ಎಲ್ಲ ಚೆನ್ನಾಗಿರುತ್ತೆ anyway mine's too big I'll get caught like it. Thank you. Alvira ಯಾರು? ಒಂದು ಪೂರ ಗಿಫ್ಟ್ ಕೊಸೋರು ಇರ್ತಾನೆ ಬರೀ ಯಾರಿಗ ಒಂದು ಗಿಫ್ಟ್ ಕೊಸೋರು ಇರ್ತಾನೆ ಮುಲ್ಪ ಗಿಫ್ಟ್ ಎಕ್ಸ್ಚೇಂಜ್ ಮಾಡ್ತಾರೆ ಅಂದರೆ ಪುದರ್ ಯಾರನ್ನ ಬರ್ತನ ಆಗಲೇ ಬಕ್ಕರಿಗೆ ಕೊರೋಡು ಅಲ್ಪ ಬೇಗ ಪೋಯರು ಮೂವಿದ ಟಿಕೆಟ್ಗೆ ತೊಂದರ್ಗೆ ಮೂಜರಕ್ಕೆ 4 ಗಂಟೆಗೆ ತಾನೇ ಮೂವಿ ಸ್ಟಾರ್ಟ್ ಆಪುಂಡು ಅವು ಆಗಲ್ಲವೇ SLV ಮೂವಿ ಅಂಚ ಅಡೆ ಪೋಯರು ಪೂರ ಬೇಗ ಮುಗಿಂಡು ಅಂಚೆ ಅಂಕುಲು ಒಂಚೂರು ಅಂಚೆ ತಿರುಗಿದ ಬರ್ಕನ ಪೋಂದಿಲ್ಲ ಕೆಲವರು ಬಾರ್ಬಿಕ್ ಮೂಲಿ ಮಲ್ಪೇರು ಬಾ ಬರ್ತದೆ ಒಣಸುಂಡು ಒಳ್ಳೆ ರೀತಿ ಹಾಂ 3 ರೆಡ್ ಬೈದೆ ಕ್ರಿಸ್ಮಸ್ ಪಾರ್ಟಿದಾಗಲ್ಲ ಅಲ್ಲಲ್ಲ ಕಲ್ಲು ಉಂಟು ಬಂಡೆ ಕಲ್ಲು ಹಾರ್ಸ್ ಉಂಟದಿಲ್ಲ ಅಂಚೆ ಹಾರ್ಸ್ ಇಂಚಿ ಬೈದು ಅಲ್ಲ ಆಯ್ತು ಅದೇ ಇಂಚಿ ಬೈದನ ಪಕ್ಕಲ ಸೌಂಡ್ ದಾಲ ಪಾತ್ರನಕ್ಕೆ ಏನು ಅಂದ ಅಲ್ಲಕ್ಕೆ ಏನೊತ್ತಿದ್ದು ಅಲ್ಲ ಕುದುರೆ ಅಲ್ದಲ್ಲಿ ಬೇಬಿದಲ್ಲೇ ಕ್ಯೂಟ್ ಉಂಟು ಬೇಬಿ ಏತದ ನೆಕ್ಕೆಲ್ಲ ಕಾಸು ಉಂಟು ನೆಕ್ಕೆ ಏತ ಕಾಸು ರೈಡ್ಗೆ ಏತ್ ಕಾಸು ಒಲಾಡೆಟ್ಟ ಪೋಯರು ಬರ್ತಾರೆ ಬೇರೆ ನೈಸ್ ಪತ್ತದಿರ ನಮಗೆ ಒಂಜಿ ರೈಡ್ ಪೋಲ್ ಆಡೋಟ್ಟು ಪೋಪಿನ ಮಾತ್ರ ಪೋಲ್ ಆಡೇ ಬಿಟ್ಟನಿ ಅಲ್ತಿದ್ದೆ ಬಿರ Christmas Kuswar. ಮೂಲು ಎಂಕ್ ಬೈದಿನ ಗಿಫ್ಟು ಏನನ್ನೊಂದು ತೊಂದಿಲ್ಲ ಓಪನ್ ಮಾಡಿ ತೊಂದಿಲ್ಲ ಒಂದು ಗ್ರೂಪ್ದ ಅಡ್ಮಿನ್ನ ಗಿಫ್ಟ್ ಪರ್ಫ್ಯೂಮೇನ ಏನು ಶೋಕೊಂಡು ಮಾತ್ರ ಎಂಕ್ ಇಷ್ಟ ಅಣ್ಣಂದು ಸೋಕೆ ಸತ್ತಿತ್ತು ನಾವು ಅದೇ ಹಾಂ ನೈಸ್ ನೈಸ್ ಅಂడి ಫುಲ್ ಓಪನ್ ಆಗ್ಲಿ
ಎಂತೆಂದು ಇತ್ತಿನೋಡು ಅದೇ ಧೂಳತ್ನೆ ಕ್ಯಾಮಲ್ ಉಂಟು ಶೋಕ್ ಉಂಟು ಇಪ್ಪಡು ಲೈಕ್ ಶೋಕ್ ಉಂಡು ಖುಷಿ ಅಂತ ಇಂಚಿನ ಬರೋಕೋಟು ಓಕೆ ಬಾಯ್ ವಿಡಿಯೋ ಎಂಡ್ ಆಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ಪ್ಯಾಕ್ಡ್